Hi hello ನಮಸ್ತೆ ಮಾತೆರೆಗ್ಲ ಮಾತೆರೆಗ್ಲ ಶಿವರಾತ್ರಿ ಪರ್ಬದ ಹಾರ್ದಿಕ ಶುಭಾಶಯ. ಎಂಕಲ್ನ ಊರ್ದ ದೇವಸ್ಥಾನ ಅಂಡ ಶಿವರಾತ್ರಿದ ಪ್ರಯುಕ್ತ ಯಕ್ಷಗಾನ ಇಪ್ಪುಂಡು ವರ್ಷ ವರ್ಷಲ ಅಂಚ ದೇವಸ್ಥಾನಗ್ ಪೋಯ ದೇವೆರ್ನ ದೇವಸ್ಥಾನ ಪೋದು ಪೂಜೆ ಪೂರ ಮಲ್ಪದ್ ಒಂಚೂರು ದೇವಸ್ಥಾನದ ಪೂರ ಕುಲ್ಲುದು ಬತ್ತ ಪ್ರಶಾಂತವಾದಿತ್ತುಂಡು. ದಾಯೆ ಪಂಡ ಜನಕ್ಲೆನ ಆತ್ ಉಂದು ಇತ್ತಿಜಿ ಪಂಡ ಪೂರ ಜನಲ ಯಕ್ಷಗಾನದಲ್ಪ ಇತ್ತೆರ್ ಬೊಕ್ಕ ಒಂಜಿ ಕಡೆಟ್ ಫಲಹಾರ ಆವೊಂದಿತ್ತುಂಡು ಅಂಚ ಅಲ್ಪ ಪೂರ ಜನ ರಶ್ ಮಸ್ತ್ ಜನ ಇತ್ತೆರ್. ದೇವಸ್ಥಾನದ ಆತ್ ಜನ ಇತ್ತಿಜಿ. ಖುಷಿ ಆಂಡ್ ಎಂಕ್ಲೆಗ್ಲ ಎಂಕ್ಲ ಪೋದು ಪೂಜೆ ಪೂರ ಮಲ್ಪದ್ ಚೂರು ಕುಲ್ಲುದು ಒಂಚೂರು ಎಲ್ಯ ವೀಡಿಯೋ ಪೂರ ಮಲ್ತೊಂದು ಐರ್ದ್ ಬೊಕ್ಕ ಪಿದಯಿ ಬತ್ತ. ಮುಲ್ಪಲ ಒಂಜಿ ಪಿದಯಿ ಬತ್ತಿನಕುಲು ಪಿದಯಿದ ಅಂಗನಡ್ಲ ಏರ್ಲ ಜನಕ್ಲ್ ಆತ್ ಇತ್ತಿಜೆರ್ ಏರ್ಲ ಮಾತೆರ್ಲ ಅವು ಯಕ್ಷಗಾನದಲ್ಪನೆ ಇತ್ತೆರ್ ಮಸ್ತ್ ಜನ ಇತ್ತೆರ್ ಮಾತ್ರ. ಸುಬ್ರಹ್ಮಣ್ಯ ಮೇಳದಕಲ್ನ ಕಾಡ ಕಾವೇರಿ ಪನ್ಪಿನಂಚಿನ ಯಕ್ಷಗಾನ ಇತ್ತ್ಂಡ್ ಮಸ್ತ್ ಶೋಕು ಆತ್ಂಡ್. ಮುಲ್ಪ ಮೊಕುಲು ತೂಲೆ ಬತ್ತ್ ಕುಲ್ದೆರ್ ಕಾಡ್ ಜನ ಮಸ್ತ್ ಇತ್ತೆರ್ ತೋಜುಂಡು ಇತ್ತೆ ಇಜ್ಜೆರ್ ಏರ್ಲ. ಐರ್ದ್ ಬೊಕ್ಕ ಅಲ್ಪ ಸೀದಾ ಚೌಕಿಗ್ ಪೋಯ ಚೌಕಿಗ್ ಪೋ ಚೌಕಿಡ್ ಪೂಜೆ ಆವೊಂದುಂಡು ಅಂಚ ಬೊಕ ಚೌಕಿಗ್ ಪೋದು ದೇವೆರ್ನ ಪೂಜೆ ಪೂಜೆ ಐರ್ದ್ ಬೊಕ ಪ್ರಸಾದ ಪೂರ ತೀರ್ಥ ಪೂರ ದೆತೊಂದು ಅಲ್ಪರ್ದ್ ಫಲಹಾರ ಮಲ್ಪರೆ ಪೋಯ ಎಂಕುಲ್ಲ. ಐರ್ದ್ ಬೊಕ್ಕ ಯಕ್ಷಗಾನ ತೂಯೆರೆ ಪೋದು ಕುಲ್ಲೆ. ಮುಲ್ಪ ಜನ ಮಸ್ತ್ ಜನ ಉಲ್ಲೆರ್ ಯಕ್ಷಗಾನದಲ್ಪ ಮಸ್ತ್ ಜನ ಸೇರ್ದೆರ್. ಚೌಕಿಡ್ಲ ಮಸ್ತ್ ಜನ ಇತ್ತೆರ್. ಗಣಪತಿ ಸ್ತುತಿ ಆವೊಂದಿತ್ತುಂಡು ಅಲ್ಪ ಒಂಜಿ ಪೊಂಜೋವು ಭಾಗವತೆರ್ ಪದ್ಯ ಪನೊಂದಿತ್ತೆರ್. ಪೂಜೆ ಆಯಿ ಬೊಕ್ಕ ಮುಲ್ಪ ಮಸ್ತ್ ಜನ ಸೇರ್ದೆರ್ ಮುಲ್ಪ ಚೌಕಿಡ್ಲ ಮಾತೆರ್ ಆರತಿ ದೆತ್ತೊಂದು ಬೊಕ್ಕ ತೀರ್ಥ ಪ್ರಸಾದಗ್ ಸಾಲ್ ಉಂತುದಿತ್ತೆರ್. ಒಂಜಿ ಇಂಚಿದ ಸೈಡ್ ಒಂಚೂರು ವೇಷದಕುಲು ವೇಷ ಮಲ್ತೊಂದೆರ್ ಅಲ್ಪ ಚೂರು ಕ್ಲಿಪ್ ದೆತ್ತುದೆರ್.